ಹಲೋ ಫ್ರೆಂಡ್ಸ್, ಇನಿ ದುರ್ಗಾ ಕೋಟೆಗೆ ಪೋಂದುಲ್ಲ. ಓ ಮೂಲೇರ ರಾಮಪತ್ರೆ ಕೊಯ್ದು ಗುದ್ದಿರು ಮಾರೆ. ಕಾಡುಸ್ಪತಿ ರಾಮಪತ್ರೆ. ಓ ಆನ್ಲ ಮರಟ್ಟು ಮಸ್ತ್ ಉಂಡು. ಮೂಲ ಸ್ಪೆಷಲ್ ಉಂಡು ಮಾರೆ. ಮರಟ ಆಪನತ್ತು ಎರಕನತ್ತು ಬಾರ್ದಿನಿ ತುಳಿದು ರಾಮಪತ್ರೆ. ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕರ. ನಾವನ ಫ್ರೆಂಡ್ಸ್ ಪೂರ ಇತ್ತೆ ಬರಂದಿಲ್ಲೇರಿ ದುರ್ಗಾ ಕೋಟೆ. ಓ ಬಾ ಮೇರ್ ಬಾರಿ ಮಲ್ಲ ಗಂಟು ತುಂಬಂದೇರು ಮಾರೆ. ಯಾರಿಗೆ ಸೋತು ಅಂದಿ ಗಂಟು ಏನೋ ಬೊಕ್ಕ ತುಕ್ಕ. ಹಲೋ ಗಾಯ್ಸ್, ದುರ್ಗಾ ಕೋಟೆ ಎಂಚೊಂಡು ಇನಿ ತೂವೋಡು. ದಾದಾ ಕೋಟೆಡು ಒರಿದಿಂಡು ದೊಮ್ಮದ ರಾಜರ್ನಂದು. ಮಾತೆಲ್ಲ ಎಂಗಲ್ನ ಆ ವಿಡಿಯೋ ಲೈಕ್ ಮಲ್ಪಿ ಅಂಚ ಶೇರ್ ಮಲ್ಪಿ ಅಂಚನೆ ಎಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮೇರೆಗೆ ಗೊತ್ತುಂಡು ಕೋಟೆಗೆ ಹೋದು. ಎಂಗಲ ಗೈಡ್ ಆದುಲ್ಲೇರಿ ನೀ ರಮೇಶ್. ಬಾರಿ ದಟ್ಟವಾಯಿನ ಕಾಡು ಪಾರ್ ಅಂತ ಮಸ್ತ್ ಕಷ್ಟ ಉಂಡು. ಮಸ್ತ್ ವಂಗವತ್ ಎಂಗ್ಲಿ ವಿಡಿಯೋ ಮಲ್ದ. ಅದು ಮಾತಿರಲ್ಲ ಹೆಂಗೆ ಲೈಕ್ ಮಲ್ಪಲೆ ವಿಡಿಯೋನು. ಒಬ್ಬ ಒಂಚೂರ್ಲ ಸಾಧ್ಯ ಇಜ್ಜಿ ಪಾರ ಬಲ್ಲೆಡ್ ನೂರೊಂದು ನೂರೊಂದು ಪೋಡು. ಹಲೋ ಗಾಯ್ಸ್, ಆಯ್ನ ತಿಂಗಳು ಕೈತಾ ಬರಂದಿಲ್ಲ. ನಲ್ಲ ಕೆಲವು ದೂರ ಉಂಡು ಪಾರ. ಮಸ್ತ್ ಟಫ್ ಉಂಡು ಸಾದಿ ಪೂರ. ಒಂಚೂರು ಒಂತೆ ಬರ್ತು ರೆಸ್ಟ್. ಜೋಕ್ಲೆ ಪೂರ ಸೋತುಂಡು ಮಾರೆಲ್ಲ. ಮೇರ್ ಗಾಲಿ ಬರಂದುಲ್ಲೇರು, ನೀರು ಬರಂದುಲ್ಲೇರು. ನೆಕ್ಸ್ಟ್ ಒಂಚೂರು ರೆಸ್ಟ್ ಆದ ಕೂಡ ಎಂಕ್ಲು ಮುಲ್ತುರ್ದು ದುಂಪೋಪ. ಆಯ್ತಾ ಕೈತಲ ಒಂದ್ ಬತ್ತ ದುರ್ಗಾ ಕೋಟೆಗೆ. ಪಿರಾರ್ದ ಪೂರ ನಮ್ಮನ ಫ್ರೆಂಡ್ಸ್ ಬರೋಂದಿಲ್ಲೇರಿ. ತೂಲೆ ಎಲ್ಲೆಲ್ಲಿ ಎಲ್ಲೆಲ್ಲಿ ಮಲ್ಲ ಮಲ್ಲ ಪೂರ ಮಾತೆಲ್ಲ ಬರೋಂದಿಲ್ಲೇರಿ. ಮಾತೆಲ್ಲ ಗಂಟೆ ವಾರ ಅವಳು ಕೋಟೆ ಉಲಾಯ್ ಉಲಾಯ್. ನೆಕ್ಸ್ಟ್ ಆಲ್ಮೋಸ್ಟ್ ಕೋಟೆದ ಕನಿತ್ತಡೆ ಬರೋದಿಲ್ಲ. ಕನಿ ಪಂಡ ಕೋಟೆಗೆ ಬಾರ್ದು ಅಂಚಿತ್ ನಾವು ನಿಮ್ಮಲ್ಲ ಇಂಚಿನ ಮಾರೆ ಬಂದೋಬಸ್ತ್ ಮಲ್ದಿನ ನಿಮ್ಮಲ್ಲ ಕನಿ ಅಂಚ ಅವು ತಡೆ ಭತ್ತ ಕೈತಾಲೆ ಒಂತ ಬರ್ತು. ನಿಗ್ಲೆಗ್ ದುರ್ಗಾ ಕೋಟೆ ಎಂಚ ಉಂಡು ಅಂತ ಜಪ್ಪ ದಾದ ಅವಶೇಷ ಸ್ವಲ್ಪ ಒರಿದ ಅಂದೆ. ಹಲೋ ಗಾಯ್ಸ್, ಎಂಕ್ಲ ವಿಡಿಯೋ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಅಂಚನೆ ಎಂಕ್ಲ ಚಾನಲ್ ನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ತುಲೆ ಫ್ರೆಂಡ್ಸ್, ಇತ್ತ ಒಂದು ಕೋಟೆದ ಕಣಿ. ಕೋಟೆದ ಕಣಿ ಕೈತಾಲ್ ಬತ್ತ. ತುಲೆ ಏತ್ ಹೈಟ್ ಉಂಡು ಕೋಟೆದ ಕಣಿ. ಒಬ್ಬ ಒಂದು ಮಸ್ತ್ ಉದ್ದ ಉಂಡು. ಮಸ್ತ್ ಉದ್ದ ಬಣ್ಣ ಮಸ್ತ್ ಉದ್ದ ದುರ್ಗಾ ಮುಟ್ಟ ಉಂಡು ಅಂಚಿ ಕೋಟೆಗೆ ಸರೌಂಡಿಂಗ್ ಸುತ್ತಲ ಅದು. ಹಲೋ ಫ್ರೆಂಡ್ಸ್, ಇತ್ತ ನಮ್ಮ ಕೋಟೆದ ಕನಿತಡೆ ಬತ್ತು. ಕೋಟೆಗೆ ಎಂಟ್ರಿ ಆಪ್ ನಡೆ ಬೈದ. ತುಲೆ ಫ್ರೆಂಡ್ಸ್ ಪೂರ ಒಲ್ಲೇರು ಮೂಲು ಚೋಟಾ ಭೀಮಲೊಲ್ಲೆ. ಒಂದು ಕೋಟೆಗೆ ಎಂಟ್ರಿ ಆಪ್ನ ಬಣ್ಣ ಕೋಟೆದ ಕಡಿ ಉಲಾಯಿ ಪೋಪ್ನಂಚ ಅಂಚಿ ಪೂರ ಕಣಿಯೇ ಉಂಡು ಮಸ್ತ್. ಇಂಚಿ ಫುಲ್ ಕಣಿ ಉಂಡು, ಬಾರಿ ಮಲ್ಲ ಕಣಿ. ಅಂಚಿಲ ಕಣಿಯೇ ನೆಡಟ್ಟೊಂಜಿ ಎಂಟ್ರಿ ಉಂಡು. ನೆತ್ತಿತ್ತೆ ಉಲಾಯಿ ಪೋಯಿ. Let's go ready go. Friends, ಇತ್ತ ತುಲ ಎಂಗ್ಲು ಎಂಟ್ರಿ ಆವೊಂದುಲ್ಲ ಉಲಾಯಿ ಕೋಟೆದ. ನನನೇ ಇತ್ತ ಕೋಟೆದ ಫುಲ್ ಕೈತಲ್ ಬತ್ತ ಒಂದು ಎಂಟ್ರಿ. ಮುಲ್ಪ ಫುಲ್ ಕಣಿ ಪಾಡ್ದು ನೈಂತುಲೆ ಏತ್ ಗುಂಡಿಂಡು ಅಂಚಿ ಸುತ್ತಮುತ್ತ ಅವು ನಮ್ಮ ಬತ್ತಿನ ಎಂಟ್ರಿ. ಇಂಚಿ ನಮ್ಮ ಫ್ರೆಂಡ್ಸ್ ಬಂದುಲ್ಲೇರು ಪೂರ. ಹಲೋ ಗೈಸ್, ಎಂಗ್ಲ ವಿಡಿಯೋ ಮಲ್ಪರ ಮಸ್ತ್ ಬಂಗ ಐತೆ. ಎಂಗ್ಲ ವಿಡಿಯೋ ಲೈಕ್ ಮಲ್ಪ್ಲೆ ಅಂಚನೆ ಮಾತೆರೆಗ್ಲ ಆಯ್ನ ಆತ ಶೇರ್ ಮಲ್ಪ್ಲೆ ಅಂಚನೆ ಎಂಗ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತಾರೆ ಎಂಗ್ಲಿಗೆ ನಲ್ಲಾತ್ ವಿಡಿಯೋ ಮಲ್ಪರೆ ಎಂಗ್ಲಿಗೆ ಮಸ್ತ್ ಪ್ರೋತ್ಸಾಹ ತಿಕ್ಕೊಂಡು. ದುಂಬು ಎಲ್ಲೆಲ್ಲಿ ಪಿಟ್ಟೆಲ್ಲ ದುಮ್ ದುಂಬೆ ಪೋಂದುಲ್ಲ. ಆಗ್ಲಿ ಫಸ್ಟ್ ಟೈಮ್ ಬರ್ತೀನಿ, ಬಟ್ ಆಗ್ಲೇ ಗೊತ್ತು ನಾನು ಎಂಗ್ಲೇಟ್ ಜಾಸ್ತಿ. ಫ್ರೆಂಡ್ಸ್, ಆಯ್ನ ಫಸ್ಟ್ ನಮ್ಮ ಕೋಟೆಗೆ ಪೋಪುನು. ಬೊಕ್ಕ ಕೋಟೆದ ಗುವೆಲ್ ತೂಪುನು. ಫಸ್ಟ್ ಕೋಟೆದ ದಾದ ಒರಿದಿನ ತೂಕ ಅವಶೇಷಲು ದಾದಾಲ ಒರಿದಿನ ತೂಕ ಫಸ್ಟ್ ತುಲಿತ್ತ ಪೋಂದುಲ್ಲ. ಹಲೋ ಫ್ರೆಂಡ್ಸ್, ಇತ್ತ ನಮ್ಮ ಉಲಾಯಿ ಭತ್ತ ಮತ್ತ ಮುರನೀರ ಕಡ್ದಂಗೆ. ತುಲೆ ಮುಲ್ಪ ಮತ ಹೊಂದಿತ್ತ ಕೋಟೆಗೆ ಎಂಟ್ರಿ ಆಯ್ನಿ. ಮುಲ್ಪ ತುಲೆ ಮುಲು ಕಲ್ಲು ನಂಜಿ ಎತ್ ಶೋಕ್ ಮಲ್ತ ಅಚ್ಚು ಕಟ್ಟಾದು ಗರ್ದೇರು. ಎಂಚ ಕಟ್ಟು ಮಲ್ದೇರಂದು ಗೊತ್ತುಜಿ. ಒಂದು ಎಂಚಿನ ಒಳಚರಂಡಿ ವ್ಯವಸ್ಥೆ ಇಪ್ಪು. ಈ ನಾಗರಿಕತೆ ಪೂರ ಇಂಚಿನ ಎಪ್ಪುಂಡು. ಹರಪ್ಪ ನಾಗರಿಕತೆ, ಸಿಂಧು ಬೆಲೆ ನಾಗರಿಕತೆ ಇಂಚಿನ ಅಚ್ಚು ಕಟ್ಟಾದ ಒಳಚರಂಡಿ ವ್ಯವಸ್ಥೆ ಅಂಚಿನೇ ತೋಜುಂಡು. ಬಟ್ ಏನಂದು ಗೊತ್ತುಜಿ ತೂಕ ದುಂಪೋಯಿ. ಹೋ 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 ತುಲೆ ಎಂದು ಪೂರ ದುಂಬುದಾಗ್ಲಿ ಕಟ್ಟೊಂದುನ ಕಲ್ಲು ಪೂರ ಎತ್ತು ಕ್ಲೀನ್ ಆದ ಕಟ್ಟದಿರು. ಬಟ್ ಇತ್ತೆ ಮಾತ್ರ ಆತು ಕ್ಲೀನ್ ಆದ ಇಜ್ಜಿ. ತುಲೆ ಇತ್ತ ಬತ್ತ ನಮ್ಮ ಕೋಟೆ ಕೋಟೆದ ಮೇನ್ ಕೋಟೆಗೆ ಬೈದ ತುಲೆ ಅಲ್ಪೊಂಜಿ ಕಲ್ಲು ಉಂಡು ದಾದಾನ ಮೋಸ್ಟ್ಲಿ ಕಲ್ಲು ಒಂತೆ ಶೇಪ್ಡ್ ಉಂಡು ದೇವೇರ್ನ ಕಲ್ಲಾದಿಪ್ಪು ಐಕ್ ಅಲ್ಪ ಅಲ್ಪ ದಾದಾನ ಒಂಜಿ ಡಿಸೈನ್ ಮಲ್ದೇರು ಒಂದು ದೇವೇರ್ನ ಕಲ್ಲೆ ಮೋಸ್ಟ್ಲಿ ತೂಕ ದೇವೇರ್ನ ಕಲ್ಲು ಇಪ್ಪಾಡು ನಮ್ಮ ದುಂಪೈ ದಾದಾನ ಉಂಡು ದಾದಂದು ಕಮೆಂಟ್ ಮಲ್ಪ್ಲೆ ಅದೇ ಮುಲ್ಪ ತುಲೆ ಮತ್ತು ಕೋಟೆದ ಅವಶೇಷಗಳು ಅಲ್ಪ ಅಲ್ಪ ಗೋಡೆದ ಲೆಕ್ಕ ತೋಜಿನ ಗೋಡೆನೆ ಒಂದು ಅಂಚನ ಕೋಟೆದ ಅರಮನೆನೇ ಏತು ಅಗಲ ಇತ್ತು ಐತಿ ಏತು ಕೊಠಡಿಲಿತ್ತ ಅಂದು ನೆಟ್ಟೆ ನಮಗೆ ಗೊತ್ತ ಮಸ್ತ್ ಇತ್ತು ಭಾರಿ ಮಲ್ಲ ಕೋಟೆ ಬಣ್ಣಗೊಂದು ಒಂದು ಅಂದಾಜಪ್ಪ ದಾದಾದ ರೂಮ್ಸ್ ಪೂರ ಇಪ್ಪುನು ತುಲೆ ಮೇರೋರು ಇಲ್ಲೇರು ದುಮ್ಮದಾರತ್ತು ಮೇರಿತ್ತದರೆ ಆ ಮುಲ್ಪಂಜಿ ಹೊಂಡ ಲೆಕ್ಕ ಮಲ್ದೇರು ದಾದ ಹೊಂಡ ತೂಕ ಗುಂಡಿ ಗುಂಡಿ ಮಲ್ತಿತ್ತೇರು ಓ ಓ ಒಲೆ ಮೂಲು ಪನದಿತ್ತರತೆ ನಿಧಿಗಾರ್ದು ನಿಧಿಗಾರ್ದನ ಉಂದೆ ನಿಧಿಗಾರ್ದಿನ ನಿಧಿಗಾರ್ದನ ಆತ ಮರತ ಮುದಿಲ್ ಗಾರ್ದನ ಅಂದೆ ನೆಟ್ಟು ದಾದ ತಿಕ್ಕದನ್ ಗೊತ್ತುಜಿ ಬಟ್ ನಿಧಿ ಗರ್ದೇರು ಪನ್ಕೊಂಡ್ರು ಅಡ್ಡು ಕೋಡಿ ಗರ್ದೇರ್ಗೆ ಅವೇ ಮುಲ್ಪ ಗುಂಡಿ ಗುಂಡಿ ಮಲ್ತಿತ್ತೇರು ತುಲೆ ಭಾರಿ ಹೈಟ್ ಉಂಡು ಗೊತ್ತಿಜ್ಜಿ ದಾದನ್ಲ ತಿಕ್ಕದಿಪ್ಪು ಅಗ್ಲೆ ದಾದ ತಿಕ್ಕದು ಗೊತ್ತು ನಮಕೊಂಜಿ ಬಾಟ್ಲಿ ತಿಕ್ಕಂಡು ಓ ಮೂಲೊಂಜಿ ರಡ್ಡು ಕಲ್ಲು ದೆತ್ತು ಪಾಡ್ದೇರು ಮೋಸ್ಟ್ಲಿ ಒಂದು ಐತಣ್ಣಂದು ಮುಲ್ಪೊಂಜಿ ಕಲ್ಲುಂಡು ತುಲೆ ದೈವ ದೇವೇರ್ ನಿಪ್ ನಮ್ಮ ಮುತ್ತುನ್ ಬಚ್ಚಿ ಅಲ್ಲೇ ಮೂಲೊಂಜಿ ಕೊಡ್ಡು ಗರ್ದೇರಿ ದಾದನ್ ಗೊತ್ತು ಮೂಲೊಂಜಿ ನಡುಟು ಹೊಟ್ಟೆ ಮಲ್ತಿತ್ನ ಕಲ್ಲುಂಡು ರಡ್ಡು ಆದಿಪ್ಪು ದೇವೇರ್ನ ಪೂರ ಆದಿಪ್ಪು ನಿಧಿದೊದ್ದುನ ಜಾಗ ಉಂದೆ ಉಂದೆ ನೆಟಪುರ ನಿಧಿ ದೈದೇರ್ಗೆ ಪೇಪರ್ ಪೂರ ಬತ್ತಿತ್ತಂಡೆ ನೆಟಪುರ ದಿಗ್ಬಂಧನ ಮಲ್ತದು ಬೊಕ್ಕ ನಿಧಿ ದೈದೇರ್ ಪನ್ಪುನ ಕತೆ ಉಂಡು ಬಟ್ ಎಂಕ್ಲೆಗ್ ಗೊತ್ತು ಜಿಪ್ಪು ಆದಿಪ್ಪು ತೂಲೆ ಕೋಟದ ಸುತ್ತಮುತ್ತ ವ್ಯೂಸ್ ಎಂಚ ಉಂಡು ಹಾ ನೆಲ್ಲಿದ ಮರತಡೆ ಪೋಯಿ ತೂಕ ನೆಲ್ಲಿ ಉಂಡ ತೂಕ ಹಾ ಒಂದು ಪೂರ ಅಂದ ಒಂದು ಚರಂಡಿ ವ್ಯವಸ್ಥೆ ನೀರು ಪೂರ ಮಲ್ದೆ ನಮ್ಮ ಅವ್ಲು ಎಕಾಡ್ ತೂಯಿನೇನೆ ಒಂದು ಅಂದ ಕೋಟೆದ ಸುತ್ತ ಪೂರ ಅಂದಂದು ಒಂದಿತ್ತೆ ದಾದನ್ಲ ಉತ್ಕರ್ಣ ಮಲ್ತೇಡ ಇತಿಹಾಸ ತಜ್ಞರ್ ನೆಟ್ ದಾದನ್ಲ ತಿಕ್ಕು ಬಟ್ ಒಂದು ಉತ್ಕರ್ಣ ಮಲ್ಪ ಮೂಲ ಕಾಡು ಬತ್ತಾತು ಸುಲಭ ಬತ್ತ ಅಂದೆ ತುಲೆ ಕೋಟೆದ ಪಿದಾಯಿಡು ಅಂತ ವ್ಯೂಸ್ ಎಂಚುಂಡು ಸೂಪರ್ ಉಂಡು ಒಂದೊಂದು ಮುಲ್ಪ ದಾದನ ಪೇರೋಲು ಉಂಡು ಕಾಡದ ಪೇರೋಲು ಯಾಬ ಮುಲ್ಪ ವ್ಯೂಸ್ ಬಾರಿ ಎಡ್ಡುಂಡು ಒಂದು ಮ್ಯಾಗಿ ಮಲ್ದು ನಂದು ಇಂಚ ಹತ್ತು ಏನೇನೋ ಮಲ್ದೆ ಸಾಂಬಾರು ವ್ಯೂಸಿ ಹಲೋ ಫ್ರೆಂಡ್ಸ್ ತೋಲೆ ಮುಲ್ಪ ಕೋಟೆದ ಕಣಿ ಪೂರ ಅಲ್ತೂರ್ದು ಅಂಚಿ ಪೂರ ತೋಜಿಂದು ಗೋಡೆ ಏತು ಅಗಲಡು ಕೋಟೆದ ಜಾಗ ಇತ್ತು ನಿಂದು ತೋಜೊಂದುಂಡು ಓ ಬತ್ತೆ ಬತ್ತೆ ಫ್ರೆಂಡ್ಸ್ ಪೂರ ದುಂಪು ಏರಿ ಅಂಪಿನಾರ್ದುಲ್ಲ ಚೂರು ವೀಡಿಯೋ ಮಲ್ತಂದು ಚರು ಬತ್ತೆ ಬತ್ತೆ ತೋಲೆ ಫ್ರೆಂಡ್ಸ್ ಏತ್ ಶೋಕ್ ಮಲ್ತು ಅಚ್ಚು ಕಟ್ಟಾದ ಗೋಡೆನು ಕಟ್ಟದಿರು ಕಲ್ಲುಡು ಬಾರಿ ಕ್ಲೀನ್ ಆದ್ ನೀಟ್ ಆದುಂಡು ಏತ ಅಗಲವಾಯಿನ ಅಗರ್ ಪಾಡ್ದೇರು ಮುಲ್ಪ ಓಹೋ ಚೂರು ಸಾದೆ ಚೂರು ಟಫ್ ಉಂಡು ಜಾರ್ದು ಬೂರುಂಡು ಬೂರುಂಡ ನಮ್ಮನ ವೀಡಿಯೋ ಅವಳಿ ಕಬ್ಬೆ ಬೂರು ನಾನು ಮೊಗ್ಲೆಂಚಾನ ಪೋಯಿರು ಮಾರಿ ನೆಟ ಮತ್ತ ಸುತ್ತ ಬೌಂಡ್ರಿ ತೋಜಿಂಡು ತುಲೆ ತುಲೆ ಉಡು ಮುಟ್ಟ ತೋಜಿಂಡು ಕೋಟೆ ಡಗರ್ ಮಲ್ಲ ಕಣಿ ಉಂಡು ತುಲೆ ಉಂಡು ನಿಜವಾಯಿನ ಕಣಿ ಈತು ಗುಂಡಿದ ಕಣಿ ಒಂದು ಜೂ ನಮಿತ ಬಾರಿ ಬರೀಟು ಒಯ್ದ ತುಲೆ ಈತ ಗುಂಡಿದ ಕಣಿನು ವಾಸತ್ರುಗ್ಲ ಮಿತ್ತು ರೆಂಕೊಂದು ಬರ್ರಾವಂದು ಮಾರೆ ಒಂದೊಂದು ಏತು ಸೇಫ್ಟಿ ಒಂದು ಕೋಟೆ ಮಲ್ದನೇ ಆಗ್ಲಿಲ್ಲ ಸೇಫ್ಟಿಗಾದು ರಾಜರಿಗೆ ಕುಲ್ಲರೆಪ್ಪು. ವಂಚಿ ಭಯಂಕರ ಭಯಾನಕವಾದುಂಡು ದಾಲೆತ್ತು ಜೊತೆ ಮನುಷ್ಯರು ಕುದುರೆಲ್ಲ ಇತ್ತಂಡೆ ಇದ್ದ ಇಂಚಿ ಏತು ಗುಂಡಿ ಉಂಡು ಭಯಂಕರ ಗುಂಡಿ ಉಂಡು ಕೋಟೆದ ಕನಿ ಉಂಡು ನೆಟ ಬೂರುಂಡು ಇದ್ದಿಲ್ಲ ದಾಲ ಎಲ್ಕೊಡತ್ತೆ ದಾಲ ತಿಕ್ಕ ಅಂತ ನಮ್ಮ ಫ್ರೆಂಡ್ಸ್ ಪೂರ ಬರೋದಿಲ್ಲ. ಓಹೋ ಮಸ್ತ್ ಬಂಗ ಬತ್ತದ ಇಡೀ ಕೋಟೆಗೆ ಸುತ್ತು ಪಾಡೊಂದಿಲ್ಲ ಕೋಟೆದೆಲ್ಲ ಇದಾದ ಉಂಡೊಂದು ತ್ವಜ ಪಾಡೊಂದಿಲ್ಲ ನಿಗ್ಲಗೆ. ಮುಲ್ಪ ಇದು ಬೊಯ್ದಾರ ಮುರ ಅಣ್ಣ ಮೈಗೆ ಇನ್ನೊಂದು ತುಲೆ ಒಂದು ಪೂರ ಕೋಟೆದ ಕಣಿ ನೀರು ಪೋದು ಒಂತೆ ಓಪನ್ ಆತನ ಮುಲ್ಪ ಕಡಿ ತುಲೆ ಒಂಜಿ ಬರೋಂದಿಲ್ಲ ಮುಲ್ಪ ಚೂರು ಕಣಿತ ಲೆಕ್ಕ ತೋಜೊಂದುಂಡು ಅಂತೆ ಎಡ್ಡೆ ಜಾಗ ಅಂತ ತೋಜುಂಡು ತೂಕ ದಾದನ್ಲ ಎದುರು ತಿಕ್ಕು ಪೋಯ್ ಫುಲ್ಲು ಪಾದೆನಿ ಅಬ್ಬಾ. ಫ್ರೆಂಡ್ಸ್ ಇತ್ತಂಜಿ ನಮ್ಮ ಸುರುತ ಗುವೆಲ್ದಡೆ ಭತ್ತ ಮೂಲು ತಿರ್ತು ಗುಂಡಿಡು ಒಂಜಿ ಗುವೆಲ್ ಉಂಡು ಮೂಲು ಒಂಚೂರು ಎಡ್ಡೆ ಸಾದಿಂಡು ಬಟ್ ಮುಲ್ಪ ಒಂಚೂರು ರಿಸ್ಕ್ ಆದ ಜಪ್ಪೊಲಿ. ಫ್ರೆಂಡ್ಸ್ ಇತ್ತ ನಮ್ಮ ಸುರುತ ಗುವೆಲ್ದಡೆ ಜತ್ತೊಂದುಲ್ಲ ಒಂಚೂರು ರಿಸ್ಕ್ ಆದುಂಡು ಜಾಗ ಯಬ್ಬೋ ಚೂರು ಜೋಕ್ಲು ಒಂಚೂರು ಜಾಗ್ರತೆ ಬರೋಡು ಐನಾತ್ ಬಾರಿ ಟಫ್ ಉಂಡು ಕಂಡೀಷನ್ ಚೂರು ಮೇಲೊಂದು ಪತ್ತೊಂದು ಎಲ್ಲಿ ಮುಟ್ಟೊಂದು ಬರೋಡು ಮಾರೆ ಕೈತಿ ಕೈತಿ ಮೈ ಗಾಡ್ ಒಡೆಯರ್ ಮಾರೆ ಓ ಗ್ಲೌಲೆಲ್ಲೇರಿ I guys ಬಾರಿ ಟಫ್ ಕಂಡೀಷನ್ ಉಂಡು ಮುಲ್ಪ ಗುವೆಲ್ ಉಂಡು ಐನಾತ್ ಕೇರ್ಫುಲ್ ಆದ ಬಲೆ ಮಾತಿರ್ಲಿಕ್ಕ ಯೂಟ್ಯೂಬರ್ ಆದ ಬೋತೇರು ಮಾರೆ ಬತ್ತೇರು ಪಿರಾರ್ದು ಫ್ರೆಂಡ್ಸ್ ಪೂರ ಐನಾತ್ ಚೂರು ಜಾಗ್ರತೆ ಬಲ ಅನ್ನ ಫಸ್ಟ್ ಗುವೆಲ್ ದಡೆ ಬರೋದಿಲ್ಲ. ಆಕ್ಚುಲಿ ಒಂದು ಭಯಂಕರ ಗುಂಡಿಂಡು ಭಯಾನಕವಾದುಂಡು ಗುವೆಲ್ಲ ತೂಲೆ ನೆಕ್ಸ್ಟ್ ಇದಪ್ಪ ಬಾ. ಒಂದು ಗುವೆಲ್ ಒಂಜಿ ಸ್ಪೆಷಾಲಿಟಿ ಉಂಡು ದಾದ ಬಂಡ ಒಂದು ಚೌಕಾಕಾರವಾದ ಗುವೆಲ್ ಭಯಂಕರ ಚೌಕವಾದುಂಡು. ನಮ್ಮ ಪೂರ ರೌಂಡ್ the ಗುವೆಲ್ ಮಲ್ಪ ಬಟ್ ಮೊಗ್ಲು ಚೌಕದ ಗುವೆಲ್ ಮಲ್ದಿರು ದಾಯ ಮಲ್ದಿರ್ ಗೊತ್ತುಜಿ ಬಟ್ ತೂಕ ಗುವೆಲ್ದೆಲ್ಲ ಜತ್ತದೆ ತೂಕ ದಾದ ಉಂಡುಂದು. ಓ ಮೈ ಗಾಡ್ ಬತ್ತ ತೂಲೆ ನಿಗ್ಲೆಗೊರ ಮಿತ್ತುಡ್ದು ವಿ ಉತ್ತೋಜಪ್ಪ ಬಾ ಗುವೆಲ್ದ ತುಲೆ ಇಂಚ ಉಂಡು ಮಿತ್ತುಡು ನಮ್ಮ ಓಲ್ಪಾಡ್ ಜತ್ತುನು ತುಲೆ ಅವೇ ಕಂತ ಪಾತ್ರ ತೂಕ ಇಂಚ ಇಂಚ ಉಂಡು ಇಂಚ ಇಂಚ ಉಂಡು ಗುವೆಲ್ ತೂಲೆ ಬಿ ಕೇರ್ಫುಲ್. ಹಾ ಎಸ್ ನೆಕ್ಕೊರ ಜತ್ತದು ಉಲಾಯ್ ದಾದ ಉಂಡು ತೂಕ ತುಲೆ ಫ್ರೆಂಡ್ಸ್ ಪೂರ. ಓ ಓ ದೇವರ ಚೂರು ಕೇರ್ಫುಲ್ ಜಾಗ್ರತೆ ಮಲ್ಪಲೆ ಏನಾಯ್ತು. ಓ ಓಕೆ ಫ್ರೆಂಡ್ಸ್ ಬರೋದಿಲ್ಲ ದಾದಾನ ಗೋಣಿ ಜತ್ತೊಂದಿಲ್ಲ ಈ ಕಡೆ ಗೋಣಿಗೆ ದಾದ ಉಂಡು ತೂಕ ಚೂರು ಝೂಮ್ ಝೂಮ್ ಮಾಡ್ತಿದ್ದೆ ತುಲೆ ಫ್ರೆಂಡ್ಸ್ ಎತ್ತು ಗುಂಡಿಂಡು ತೂಕ ಫಸ್ಟ್ ನಮ್ಮ ತೂಕ. ಓ ಮೈ ಗಾಡ್ ಭಯಂಕರ ಗುಂಡಿಂಡು ಮಾರೆ. ಫ್ರೆಂಡ್ಸ್ ತುಲೆ ಕೈಕಾಲು ಬೈದ್ದ ಗುವೆಲ್ದ ಬರೀಟ ಉಂಟು ಅಂದ ಮೇರು ನಮ್ಮನಂಚೂರು ಎಕ್ಸ್ಪರ್ಟ್ ಬಲ್ಲು ವಾಡ್ ನೈಟ್ ಬಲ್ಲು ವಾಡ್ ಜೋಕುಲು ಪೂರ ಅವ್ಲು ಉಂಟು ಅಂದೇರು ತುಲೆ ತುಲೆ ಇಂಜಿ ನಿಗ್ಲೆಗೆ ಗುವೆಲ್ದ ವ್ಯೂ ತೋಜಪ್ಪ ಬೇ. ಓ ಮಿತ್ತೋಡ್ ತಿರ್ತು ತುಲೆ ಮಿತ್ತುಡು ಇಂಚೆನೆ ಆಕ್ಚುಲಿ ಒಂದು ಚೌಕದ ಗುವೆಲೆ ಬಟ್ ಜರ್ಲಿದು ಒಂಚೂರು ಶೇಪ್ ಹೋತು ಅಂತಂದೆ ಬೊಕ್ಕದ ಆಲೇಜ್ ತೂಲೆ ಇಂಚ ಇಂಚ ಉಂಡು ಮೋ ಮುಲ್ಪ ಎಂಗ್ಲು ಜಪ್ಪು ನಿತ್ತೆ ಜತ್ತು ತೋಜಪ್ಪ ಬಾ. ಗುವೆಲ್ದ ತಿರ್ತದ ಮಿತ್ತದ ವೀಸ್ ಎಂಗಲ್ ತಿರ್ತು ಜತ್ತ ಬಾರಿ ಕಷ್ಟ ಬರ್ತದೆ ಜತ್ತ. ಅಂಚಾದ ಎಂಗಲ್ನ ವೀಡಿಯೋನು ಲೈಕ್ ಮಲ್ಪ್ಲೆ ಆಯ್ನಾತ ಆಯ್ನ ಶೇರ್ ಮಲ್ಪ್ಲೆ. ಒಂದು ದುರ್ಗಾ ಕೋಟೆದ ಗುವೆಲ್ದ ವೀಡಿಯೋ ತುಲೆ ಮಿತ್ತಿರು ಚೌಕ ಕಡ್ದೇರು ಬರ್ಸಾಲ ಬತ್ತು ನಿಂಚಿಡ್ದು ಪನಿ ಪನಿ ಬರಂದುಂಡು ಸಮಸ್ಯೆ ಇಜ್ಜಿ. ತುಲೆ ನೆಟ್ ಒಂಜಿ ಸುರಂಗ ಉಂಡು. ಆ ಸುರಂಗನ ಉಲಾಯಿ ದಾದ ಉಂಡು ತೂಕ ಉಲಾಯಿ ಪೋದು ಬರ್ಪೇಡೆ ಮುಟ್ಟ. ಹೋ ಬಾಟ್ಲಿ ಸುರಂಗಕ್ಕೆ ಪೋಂಡು. ಓಕೆ ಗಾಯ್ಸ್ ಇತ್ತ ಬರ್ಪ್ಯಾನು. ತುಲೆ ಫ್ರೆಂಡ್ಸ್ ಒಂದು ಸುರಂಗ ನೆತ್ತಲ ಏರ್ಲೆಜ್ಜೇರು ಮರಿ ನಾನು ಉರಿ ಇತ್ತ ಪೋದು ಬರ್ಪೆ ಚದಾಲ ಪೋಡ್ಕಿಜ್ಜಿ ನಮಕ್. ತುಲೆ ಉಂಡು ಉಂಡು ತುಲೆ ಸುರಂಗ ಇಂಚ ತೋಜುಂಡು ಇತ್ತ ಬತ್ತ ನಮ್ಮ ನೆತ್ತೊಲೆ. ತುಲೆ ಒಂದು ಪಿದಾಯಿ ಗುವೆಲ್ದ ಪಿದಾಯಿ ತೂಲೆ ಓ ಮುಲ್ಪಾಡ್ ನಿಲ್ಕುದುಂಡು ಓ ಅಲ್ಪ ಅಲ್ಪ ಒಲ್ಲೇರಿ ಎಸ್ ಉಲಾಯಿ ಬತ್ತ ಮುಲ್ಪಂಡ ದಾದ ಕುಲಾಂಪು ಕುಲಾಂಪು ತೋಜಿನು ದಾದನ್ ಗೊತ್ತುಜ್ಜಿ. ಉಲಾಯಿಡು ಓ ನೀರುದ ಸೌಂಡ್ ಉಂಡು. ತುಲೆ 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 ಬಾವಲಿಪುರ ಉಂಡು ಇಂಚ ತೋಜಿನ ಉಲಾಯಿಡು ಭಯಂಕರ ಅಂತ ವಾಸನೆ ಉಂಡು. ಏರ್ಲೆಜ್ಜೇರು ಮಾರ್ಯಾರೆ ಅದೊಂಚೂರು ಪೋಡ್ಕೆ ದಾಲೇಜಿ ನಮಕ್ಕೊಂದು ಪೂರ ತಿರ್ಗದೇವಿದೆ. ತುಲೆ ಬಾವಲಿಲು ಭಯಂಕರ ಉಲ್ಲ ಅಲ್ಪ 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 ರಾಪ. ಹೋ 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 ಇಂಚು ತೂನಾಗ ಅದ ನೀರುದ ಏರಿಯಾ ಉಂಡು. ನಮ್ಮ ಬಾಟ್ಲಿಲ್ಲ ಕಂದೆ ಇಂಕ್ಲಿಗೆ ನೀರು ನನ್ನ ಬೋರ್ಡ್ ಹಾಪುಂಡು. ತುಲೆ ಇಂಚ ಉಂಡು ಉಲಾಯಿಡು ದುರ್ಗಾ ಕೋಟೆದ ಗುವೆಲ್ದ ಉಲಾಯಿ ಇತ್ತ ನೀರು ಮುರಣಿ ಗಮ್ಮತ್ತಿತ್ತು. ನಮ್ಮಂತೆ ನೀರು ಪತ್ತಗ ನೆಕ್ಸ್ಟ್ ನೀರಿಜ್ಜಿ ಅವಳು. ತುಲೆ ಇಂಚ ಇಡಪ್ಪೆಲುಂಡು. ಓಹೋ ಅಂಚಿಲ ಗುಹೆ ತಲೆಕೊನೆಂಡು ನಮಿತ ವಾಚಿ ಚಂಡಿ ಹಾಪುನ ಮಾರೆ. ನೀರು ತುಂಬ ಆವಾಡು ಬೊಕ್ಕ ಅಪ್ಪೆದ ಮೈಕಲೆ ತಂಪೋಪೆ. ಫ್ರೆಂಡ್ಸ್ ತುಲೆ ಇತ್ತ ಸುರಂಗದ ಅಪ್ಪೆದ ಮೈಟ್ ಅವಳು ತುಲೆ ಬಾಟ್ಲಿ ನೀರು ತಿಂಜರ ದೀದು ಬೈದೆ ಪಿರಬರ್ನಾಗ ತುಂಬಾವು ಆತ ಪೊರ್ತುಗು ನಮ ಇಂಚು ಪೋಯಿ ಇಪೆದ ಸುರಂಗದ ಮೇಕ್ ಪೋಯಿ ತುಲೆ ಅವು ನಮ ಬತ್ತನು ಉಲಾಯಿ ಸುರಂಗದ ಉಲಾಯಿ ಬತ್ತನು ಅಲ್ಪ ಗುವೆಲ್ ತೋಜಿಂಡು ತುಲೆ ಬಲ್ಪ್ ಬಲ್ಪ್ ತೋಜಿಂಡು ಓ ಅವಳು ಅಲ್ಪ ನಮ್ಮ ಇಂಚು ಉಲಾಯಿ ಬತ್ತಂತ ಉಲಾಯಿ ಇಲ್ಲ ಸುರಂಗದ ಉಲಾಯಿ ಮಿತ್ತು ಪೂರ ತುಲೆ ಮಣ್ಣು ಪೂರ ಜರ್ಲಿ ಜರ್ಲಿದ ಅಲ್ಪನೆ ಉಂಟು ಚೂರು ಇಂಚಿದ ಮೇಕ್ ಪೋಯಿ ಇಂಚಿದ ಮೇಕ್ ಅಂತ ಉದ್ದ ಉಂಟು ಸುರಂಗ. ತುಲೆ ಬಾರಿ ಜತ್ತದ ಪೋತುಂಡು ಸುರಂಗ ಉದ್ದ ಅಂಚಿ ಪೋತುಂಡಲ್ಲ ಅಂಚಿ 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 ಕೆಲವು ದೂರ ಪೋತುಂಡು ತುಲೆ ಏತೂರು ಸುಧಾರಣ ನಲ್ಲ ತೂವರ ಪೋಂಡು ಕಿಲೋಮೀಟರ್ ಗಟ್ಲೆ ಉದ್ದ ಉಂಡು ತುಲೆ ಇಂಚಿ ಪೋತುಂಡು ಓ ಅಂಚಿ ಓಡೆ ಮುಟ್ಟ ಬಾರಿ ರಿಸ್ಕಿ ಆದುಂಡು. ತುಲೆ ಬಾವಲಿಲ್ಲ ಪೂರಲ್ಲ ತುಲೆ ತುಲೆ ಅಂಚಿ ಓಡೆ ಒಡೆ ಗೊಲ್ತು ಅಂಚಿ ತಿರ್ತು ಜೈದುಂಡು ಓಲು ಓಲು ಲೈಟ್ದ ಬಲ್ಪುದರಿ ತುಲೆ ಮಸ್ತ್ ದೂರ ಉಂಡು ಅಂಚಿ ಅಂಚಿ ಮಸ್ತ್ ಎಲ್ಲೇ ಜಾಗ ಉಂಡು ಅವಳು ಅಂತೆ ಮಲ್ಲ ಜಾಗ ಉಂಡು ಅಲ್ಲ ಪಿದೈ ಪಾರ್ ಬರೋದಿಲ್ಲ ಬಾವಲಿಲು ಅಲ್ಲ ಓ ಮೈ ಗಾಡ್. ತುಲೆ ತುಲೆ ಬಾ ಓ ಬತ್ತಿನ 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 ಬಾವಲಿ ಮಸ್ತ್ ಬಾವಲಿಲ್ಲ ನೆತ್ತಲೈ ಒಂದು ಕೋಟೆದ ಗುವೆಲ್ಡ್ ಇಪ್ಪುನ ಅಂಚಿತ್ತಿನ ಸುರಂಗದಲ ಇವುಲ್ಲ ಎತ್ತೇನು ಒರಿಯೇ ಇಪ್ಪುನ ಅಗ್ಲಿ ಪೂರ ಮಿತ್ತು ಗುವೆಲ್ದ ಮಿತ್ತುಲ್ಲೇರು ಒರಿಯ ಗುವೆಲ್ದಲ ಬೈದು ಬಟ್ ಈತ ಸಾಹಸ ಬತ್ತು ಬಂಗ ಬತ್ತು ನಿಗ್ಲೆ ಕೋಟೆದ ಗುವೆಲ್ಡ್ ದಾದ ಉಂಟು ಜಪಾಡುಂದೆ ಇಡೆ ಮುಟ್ಟ ಬತ್ತಿನ ಮಸ್ತ್ ರಿಸ್ಕಿ ಅದಂತುಲೆ ಅಲ್ಪ ನಮ್ಮ ಬತ್ತಿನ ಸಾದಿತನ ತೋಜಿತ ಪಿರತ್ ಜಪ ಒಂದಿಲ್ಲ ಸಾದಿತನ ತೋಜಿಜಿ ಆತು ದೂರ ಬೈದೇನು ಇತ್ತದ್ರ ಪೋಯಿ ಮಸ್ತ್ ಡೇಂಜರಸ್ ಆದುಂಡು ಮಸ್ತ್ ಸಾಹಸವಾದುಂಡು ತುಲೆ ಇಂಚ ಉಂಡು ಚುಚುರಿ ಚುಚುರಿ ಎದುರು ಎದುರು ಪೋಯಿ ಇಂಚಿ ಬತ್ತ ಕಾಡು ನಮ್ಮನ ಬಾಟ್ಲಿ ಅವಳು ದೀತ ತುಂಬ ಅವರ ಏನಾಡು ಗೊತ್ತುಜ್ಜಿ ತಿಂಜೋ ಒಂದು ಉಂಡು ತಿಂದುಂಡು ತೂಕ. ಓ ಫ್ರೆಂಡ್ಸ್ ಸ್ವಲ್ಪ ಇದಾಯ್ತು ಕಲ್ಕೊಂದುಲ್ಲೇರು ಒಡೆ ಪೋಯಿ ಇಂಬೆ ಸುರಂಗದಲ್ಲ ಪೋಯಿನಿ ಅವಳೆ ಬುರಿ ನಂದು ತುಲೆ ಮಸ್ತ್. ಓ ನೀರು ತುಂಬ ಒಂದು ಬರ್ತೇನೆ ಮಾರ್ರೆ ನಮ್ಮನ್ನ ಚಾನ್ಸ್ ನೀರು ಬರಡಂಡ ಗುವೆಲ್ಗೆ ಜಪ್ಪೋಡು ಗುವೆಲ್ ಹಿಡಿದು ಜತ್ತನೆಲ್ಲ ಗುವೆಲ್ ನೀರು ತಿಕ್ಕುಜಿ ಐತಲೆ ಸುರಂಗದಲ್ಲ ಬರಡು ತುಲೆ ಬತ್ತನ ಮಾತ್ರ ನೀರು ತಿಕ್ಕೊಂಡು ತುಲೆ ಮುಲ್ಪ ನೀರು ಜತ್ತೊಂದುಂಡು ಒಂದು ಎಡ್ಡೆ ನೀರೇ ಪರವಲಿದಲ್ಲ ತೊಂದರೆ ಎಂಕ್ಲೆಗಿತ್ತ ಒಂದೇ ನೀರು ದಯವಂಡ ಬೇತೆ ನೀರಿಜ್ಜಿ ಮುಲ್ಪ ಒಲ್ಲ ಕೈ ತಳ್ಳು ನೀರಿಜ್ಜಿ ನೀರೆಲ್ಲ ಬರ್ಪನಾಗ್ಲಿತ್ತಂಡ ನೀರದ ವ್ಯವಸ್ಥೆ ಜಡ್ಡ ಮಲ್ತೊಂಬಲ್ಲಿ ಈತು ತಿಂಜಿದಿಂಡು ಆಲ್ಮೋಸ್ಟ್ ಯಾವ ಒಂದು ಎಣ್ಣೆ ಬೇ ತೂಕ ಬೈದೀದು ಪತೊಂಪೋಯಿ ಐನು. ಎಸ್ ಸುರಂಗದಲ್ಲಿ ಇದು ವಿಡಿಯೋ ಆಲ್ಮೋಸ್ಟ್ ಆನ್ ಮಾರ. ಮಸ್ತ್ ಹೆವಿ ಉಂಟು, ಕಷ್ಟ ಉಂಟು. ನಮ್ಮ ಹಂಚಿ ಬರೋ ಪೋದು ಬತ್ತ ಹಂಚಿ ಉಲಾಯಿ. ನಮ್ಮ ಪಿದಾಯಿ ಪೋಪುನು ಪಿದಾಯಿ ಬರೋಂದಿಲ್ಲ. ಇನ್ನು ಬೇರೆದ ನಿಂಬೆ ಒಡೆ ಪೋಯಿ ಒರಿಯ ಬೈದೆ ಮಿತ್ತು ಬತ್ತೆ. ಮಸ್ತ್ ಟಫ್ ಉಂಟು. ತುಲೆ ಅವೇ ಗುವೇಲು ಗುವೇಲು ಇಪ್ಪು ನೀಡೇ ಮುಟ್ಟಾನೆ. ಬರ್ಸ ಬರೋದುಂಟು ಮಾರೆ ಪಿದೈ. ಓ ಎಸ್ ಪಿದೈ ಬತ್ತೆ. ಓ ತುಲೆ ಬರ್ಸ ಬತ್ತಂడి. ಓ ಬತ್ತ ಮಾರೆ. ಓ ಮಸ್ತ್ ಎಡ್ಡೆ ಉಂಟು ಇಡಿ. ವಾ ನನ್ನ ನಮ್ಮ ಮಿತ್ತು ಪೋಪುನು. ಓ ಬಲ್ಲು ಪಾಡ್ತೇನೆ. ಎಸ್ ಫ್ರೆಂಡ್ಸ್, ಒಂದು ಕೋಟೆದ ಗುವೆಲ್ದಲ್ಲ ಇಪ್ಪುನ ಸುರಂಗ ಇತ್ತಲ್ಲ ನಮ್ಮ ಪೋದು ಬತ್ತ. ಓ ಬೋ ಒಗ್ಲು ಒಲ್ಲೇರು ಮಾರೆ ತೋಜ್ಜಿ. ಊ ತುಲೆ ಎಂಗಲ ನೀರಿದ ವ್ಯವಸ್ಥೆ ತುಲೆ. ಓಯ್ ಚೂರು ಚೂರು ಜಪ್ಪಡವಲ್ಲ ನೀರು ನಿಂದು ಎಂಗ್ಲ ನೀರಿದ ವ್ಯವಸ್ಥೆ ಮಸ್ತ್ ಕಷ್ಟ ಬರ್ತದೆ. ಸುರಂಗದಲ್ಲಿ ನೀರು ಪಾತ ಒಯ್ದು ಐನಿತ ಮಿತ್ತು ಒಯ್ಪುನು ನೆಕ್ ರಾಟ ಇಜ್ಜಿ ಖಾಲಿ ಬಲ್ಲುಡೆ. ಓ ನನ್ನ ಮಿತ್ತು ಪೋಡು ಮಾರಾಯನ್.